ನಮಸ್ತೆ ಮಾತೆರೆಗ್ಲ ಇನ್ನೊಂಜಿ ಗರಂ ಮಸಾಲ ಚಾಯ್ ಎಂಚ ಮಲ್ಪನ ಬಂದು ಕೊರ್ಪೆ ಎಂಚೂರು ವೀಡಿಯೋ ಒಂಚೂರು ಮಿಸ್ಟೇಕ್ ಆಂಡ್ ಅಂಚದಿಪ್ಪನ ಏನೇನು ಪಾಡ್ದು ಪಂದು ಕೊರ್ಪೆ ನಿಗ್ಲಿ ಇಜಿನ ತಪ್ಪು ಇಜಿನ ಚಕ್ಕೆ ಒಂದು ಸ್ಟಾರ್ ಒಂಜಿ ಏಲಕ್ಕಿ ಒಂಜಿ ನಾಲೈನ ಎಡ್ಡೆಮುಂಚಿ ಈತ್ ಪಾಡ್ದು ತವಟ್ಟು ಬೆಚ್ಚ ಮಲ್ತದು ಪೊಡಿ ಮಲ್ಪುಡು ನೈಸ್ ಸಕ್ಕರೆ ಬಡ್ದು ಇಂಚ ಬರ್ಕೊಂಡು ನೈಸ್ ಸಕ್ಕರೆ ಪೊಡಿ ಮಲ್ತಕ್ಕ ನೀರು ತಿಂದಕ್ಕ ಫಸ್ಟ್ ಒಂದು ಪಾಡು ನೀರು ಕೊದ್ದಿಬೇಕ ಪೊಡಿ ಮಲ್ತು ನಮ್ಮ ಗರಂ ಮಸಾಲದ ಪೊಡಿ ಇಡತ್ತೆ ಐದು ಪಾಡು ಚಾಯಿಗೆ ಅದಕ್ಕೆ ಚತ ಪುಡಿ ಪಡಲಿ ಅದಕ್ಕೆ ಸಕ್ಕರೆ ಪಡಿ ಅದಕ್ಕೆ ಪೇರು ಪಡಲಿ ಆಯ್ತಾ ಒಂಚಿ ಪರಿಮಳ ಸೂಪರ್ ಅದು ನಿಕ್ಲಿ ಇಷ್ಟ ಅಂಡ ಲೈಕ್ ಮಾಡಿ ಶೇರ್ ಮಾಡಿ ಇಂಚಂದ చెప్పే